ಜಂಬು? ಆ ಆ ಕೊಯ್ದು ಇಂಚಿ ಬಲೆ. ನಿಕುಲು ಇಂಚಿ ಬಲೆ. ಅಲ್ಪ ಉಮಿಲುಂಡು. ವರ್ಷ ಲಿಶೋ ಇಡ ಬಲ್ಲ. ಲೀಚೋ, ಲೀಚೋ, ಇಂಚಿ ಬಲ್ಲ. ಉಮಿಲುಂಡು. ಬಲ ಬಲ ಬಲ. ಅಣ್ಣನೊಟ್ಟಿಗೆ ಉಂತಿ ಕರಲ್ಲ. ಮೆಲ್ಲ ಮೆಲ್ಲ ಮೆಲ್ಲ. ಅಲ್ಪ ಉಂತು ಉಂತುಲೆ ಮೇ ಮೂಲೆ ಈರತ್ತಲ್ಲ ಎತ್ತೀನಿ. ಇಂಚಿ ಬಲ್ಲ ಲಿಶೋ. ಮರದ್ ಕೊಯ್ದು ಕೊರಿಯೇರು. ತುಕ ತುಕ ಪುರಿಂಡ ತುಕ. ಆ ನಿಕ್ಕ ಕಟ್ ಮಂದು ಕೊರ್ಪೆ ಬಲ. ಆವಿಯ ಪುರಿಂಡ ತೋಡು ತುಕ. ಎಡ ಕೊರಂಗ ಫೋಟೋ ದೆಪ್ಪರ ಕೊರಿಗೆ. ಒಂದೊಂದು ಬೇತೆ ಟೈಪದ ಜಂಬತ್ತ, ಗೊಟ್ಟಿ ಗಟ್ಟಿ ನೆಟ್ಟು ಪೂರಿ ಇಪ್ಪ. ಕೊರ್ಪೇರು ಕೊರ್ಪೇರು ದೊಡ್ಡ ಮಾಡಿ ಪುರಿ ಉಂಡ ತೂದು ಕಷ್ಟ ಮಂತು ಕೊರ್ಪೇರು ಎನ್ನ. ಹಾ, ಇತ್ತ ಫೋನ್ ಹತ್ತಿನ ಪೋಡು. ನನಿಕುಲು ತೂಲಗೆ ಹೆಚ್ಚು. ಕೊರ್ಪೇರು. ಅಮ್ಮಗ್ಲ ನಿಕ್ಕಲ ಉಂಡ. ಕಟ್ ಮಂದಿ ಉಲಾಯ್ದ ತೂಪಾಲಿಗೆ ಬೇತದ್ದಲಕ ಬೀಜ ಅಂತ. ಎಡ್ಡೆಂಡ ತೂದು ಕೊಡ್ತದೆ ಹೆಚ್ಚು. ಅತ್ತೆ, ಎಡ್ಡೆಂಡ ತೂತೋಡು ನನಕ್ಕೊಂದು. ಬಿತ್ತುಂಡು ಲೀಶೋ, ಬಿತ್ತುಂಡು. ನಡುಟು ಬಿತ್ತಲ್ಲ. ಕೋಡವರ ರೀಲ್ಸ್ ತೂನ ನೆನಪಾಂಡು. ಬಾ, ನೆತ್ತ ಬಿತ್ತರೆ ಬಾರಿ ಬಿಲ್ಲದ. ದದೆ ಹೆಚ್ಚು ಟೇಸ್ಟ್ ತುಲ. ದದೆ ಚಕ್ಕ ಹಾಕೋರು. ಉಂಡ ಉಂಡತ ನೆತ್ತ ಬಿತ್ತೊಂದು ಮುಂಗೆ ಒಂದು ಬೈದಿ, ಮೊಳಕೆ ಬೈದಿ. ಒಂದು ನರ್ತುಂಡ ದಾದನ ಎಡ್ಡೆ. ಲಿಚೋ, ಮೆಲ್ಲ ಮೆಲ್ಲ ಮೆಲ್ಲ. ಕೊಡೆಟ್ ಕಾರ್ ಬೈಕ್ ಉಂಡತೆ ಅದೇಯಾ? ಆ ಬಲ ಇತ್ತ ಬಲ. ಐದು ಅವಲೇ ಕೊಡದೆ ತೊಂದರೆ. ಒಂಚೂರು ಎಲ್ಲೇ ತೋಜು ನಾನು. ಆ ಕೋಡೆ ಮೇರ್ಕಂದಿನಿ. ಕುಲ್ಲೆ ಕುಲ್ಲೆ ವರ್ಷನಲ್ಲಿ ಇಲ್ಲ. ಕುಲ್ಲೆ ಪೊಲ್ಲೆ. ಬುಲಿ ಪರೇಜಿ, ಬುಲಿ ಪರೇಜಿ, ಬುಲಿ ಪರೇಜಿ. She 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 ಬುಲಿ ಪೇರೆ ಅಲ್ಲ. ಆ ವರ್ಷ ನನ್ನೊಟ್ಟಿಗೆ. ಬಾಯ್ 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 ಬಾಯ್. Hi friends, good morning. ಜೋಕುಲು school ಪೋಯರು. ನಾನು ಮೊಲ್ ಮಲ್ಲಿಗೆ ಕೊಯ್ಯೊಂದುಲ್ಲಲ್ಲ. ನಾನು ಬಸಳೆ ಕೊಯ್ಕಂದು ಬರ್ತೀನಿ. ಇತ್ತಂಡ ಇನ್ನು ಕಜಿಪುಗು ಎಂಕ್ ಟೊಮೆಟೊ ಸಾರು. ಮಕ್ಳಿಗೆ ಇಲ್ಲದಕ್ಲೆ ಬಸಳೆ ಮನ್ಪುಗ ಪಂದ್ ಬಸಳೆ ಎಲ್ಲ ಪೆಲ್ತಾರಿಲ್ಲ. ತೋಡಿತ್ತೆ ತಿಕ್ಕುಣ ಅಂದು. ನೆಟ್ಟೊಂಜಿ ನಡ್ದಿತ್ತೆ ಮಣ್ಣು ಉದ್ದ ಬತ್ತಿತ್ತು. ನಾನು ದೆಪ್ಪೊಡಿತ್ತೆ. ಒಂಜಿ ಕೊಡಿ ತಿಕ್ಕುಂಡ. ಐಟ್ ರಡ್ಡು ಕೊಡಿ ನಡ್ದಿತ್ತು. ಒಂಜಿ ಈ ಸೈಡ್ ನಡ್ದಿತ್ತು. ಅವು ಎಡ್ಡೆ ಆತಿನ ಇಜ್ಜ. ಈ ಸೈಡ್ದ ಇಜ್ಜ ವಾತ್ ಎಡ್ಡೆ ಆತಿದೆ ಗೊತ್ತು. ಐಟ್ ಉಂಡ ತೂಕ ಕೊಡಿ. ಇದು ನಮ್ಮ ತುರೆತ್ತ ಬಳಿ. ತುರೆ ಓಲ್ಲ ತೋಜಿ. ಮರ್ಲು ಪೂಕೆ ಎಂದು ಪೂರ. ಮಂಜಲ್ ಆತಂದು ಎಂತ ಸುರುಡ್ದು ನಡಿಯಾರೆಂದು. ಈತ ತಿಕ್ಕುಂಡು. ಒಂಜಿ ರಡ್ಡು ವೈಟ್ ಉಂಡು. ಉಪ್ಪಣ್ಣು ನಡಿಯರೆ. ಒಂಜಿ ಕಜಿಪುಗ ಬಸ್ಸದಲ್ಲ ಮಾತಾಡೋಣ. ದುಂಬು ಕಾಯಿಂಡು ಒಂದು ಬಸ್ಸ ಬತ್ ಮಲ್ಲಿಗೆ ಕೊಯ್ದಾಂಡ. ಇಜ್ಜಿ. ಬಸಳೆದ ಕಜಿಪುಗು ಮುಂಚೆ ಕೊತ್ತಂಬರಿ, ಜೀರಿಗೆ, ಬೇವುರ, ಬೆಳ್ಳುಳ್ಳಿ ಬೊಕ ಎಡ್ಡೆ ಮುಂಚೆ ದಾಸೆಮಿ ಪೂರ ಪಾಡ್ದು ಫ್ರೈ ಮಂತುದು ಇತ್ತೆ. ತಾರಾಯಿ ಚೂರು ಜಾಸ್ತಿ ಇದ್ದೆ ತೊಂದೆ. ಬಸ್ ಬಸಳೆದ ಕಜಿಪು ಪೂರ ತಾರಾಯಿ ಜಾಸ್ತಿ. ಒಂಚೂರು ಪುಳಿ, ಮಂಜಲ್ ಮಿಕ್ಸಿಗೆ ಪಾಡ್ದೆ. ಬೊಕ ರಡ್ಡ್ ಓಮಲ ಪಾಡ್ದೆ, ಗ್ಯಾಸ್ಟಿಕ್ ಎಡ್ಡೆ ಪಂದ್. ಬಸಳೆನ್ ಕುಕ್ಕರ್ಡ್ ವಿಜಿಲ್ ಪಾಡ್ಪಾದ್ ನೆಕ್ಕ್ ಬಿಸಲೆಗ್ ದೀಯೆ. ದಾಯೆ ಪಂಡ ಮೇರ್ ಪಂಡೆರ್ ಮರುವಾಯಿ ಕನಪೆ ಪಂದ್. ಅಂಚ ಮರುವಾಯಿ ಪಾಡ್ನಾಂಡ ಬಿಸಲೆಡೆ ಮನ್ಪೊಡು ಕಜಿಪು, ಕುಕ್ಕರ್ಡ್ ಪೂರ ಎಡ್ಡೆ ಆಪುಜಿ. ಐಕೋಸ್ಕರ ಯಾನ್ ಪೆಲ್ತರ್ಲ ಪಾಡ್ದಿಜಿ. ಮಸಾಲ ರೆಡಿ ಉಂಡು. ನೆಕ್ಕ್ ಅರ್ಧ ನೀರುಳ್ಳಿಲ ಮೂರ್ದು ಪಾಡ್ದೆ ಅರೆಪುಗೆ. ಅರ್ಧ ನೀರುಳ್ಳಿ ಮಿಕ್ಸಿಗ್ ಪಾಡ್ದೆ ಕಡೆ ಕಡೆನಗ. ಬಸಳೆದ ಕಜಿಪುಗು ಮರುವಾಯಿ ಇಜ್ಜಿಂಡ ಪಪ್ಪಾಯಿ ಇಪ್ಪುಂಡತೆ. ಕಾಯಿ ಪಪ್ಪಾಯಿ ಪಂಡ ಪರಂದರೆ ಆತಿನ ಪಪ್ಪಾಯಿ, ಅದ ಕಾಯಿ ಅವು. ಇಜ್ಜಿಂಡ ಪದೆಂಗಿ ಲತ್ತಂಬಿತ್ತು ಇಂಚಿನ ಪೂರ ಮಿಕ್ಸ್ ಪಾಡ್ದು ಮಂತುಂಡ ಎಡ್ಡೆ ಆಪಿನಿ ಬೊಕ ಪೆಲ್ತರಿಲ ಎಡ್ಡೆ ಆಪುಂಡು. ಖಾಲಿ ಬಸಳೆ ಆತ್ ಎಡ್ಡೆ ಆಪುಜಿ ಆಂಡ ಮರ್ವಾಯಿದೊಟ್ಟಿಗೆ ಅಂತೂ ಬಾರಿ ಶೋಕ್ ಆಪುಂಡು. ಮರ್ವಾಯಿ ಕಂತೇರು ಕಜಿಪು ಕೊದಿದು ಪೂರ ಆತುಂಡು. ನನ ಇತ್ತೆ ಕುಡೋರ ಕೊದಿಪಾದ್ ಐಕ್ ಪಾಡೊಡು ಮರ್ವಾಯಿನ್. ಮರ್ವಾಯಿ ಜಾಸ್ತಿ ಉಂಡು, ಈತ್ ಮರ್ವಾಯಿ ಎಲ್ಲ ಪಾಡುಜಿ, ಒಂತೆ ಎಲ್ಲ ಸುಕ್ಕ ಮನ್ಪೊಲಿ. ಏತ್ ಬೋಡು ಆತೆ ಮರ್ವಾಯಿ ಪಾಡು. ಒಂಥರ ಸ್ಮೆಲ್ ಇತ್ತುಂಡು ಎಂಕ್ ಪೋಡಿಗೆ ಆಂಡ್ ಹಾಳಾತನ ದಾನ್ನ ಪಂದ್ ಶೋಕುಡು ಕ್ಲೀನ್ ಮಂತುದು ಇತ್ತೆ ಸಪ್ರೇಟ್ ಆದ್ ಯಾನ್ ಬೇಯ್ಪಾವೊಂದುಲ್ಲೆ. ಒಂಜಿ ವೇಳೆ ಸ್ಮೆಲ್ ಇತ್ತುಂಡು ಪಾಡುನ ಬೊರ್ಚಿ ಪಂದ್ ತೂನಗ ಎಡ್ಡೆ ಇತ್ತುಂಡು ಬೇಯ್ತುದನಗ ಪುಲ್ಪುಲ ಇತ್ತುಂಡು ಎಡ್ಡೆ ಇತ್ತುಂಡು. ಐಡ್ದ್ ಬೊಕ್ಕ ನೆಕ್ಕ್ ಪಾಡಿಯೆ ಬಸಳೆದ ಕಜಿಪು ಪಾಡ್ದು ಮಿಕ್ಸ್ ಮಂತೆ. ಒರಿ ದಿನ ಮರ್ವಾಯಿನ ಸಿಕೆ ಬರ್ಪಾದ್ ಚೌಲಿ ಬೊಕ್ಕ ಫ್ರಿಜ್ ದೀಪಿನಿ ಎಲ್ಲ ಸುಕ್ಕ ಮನ್ಪುಗ ಪಂದ್. ಮಧ್ಯಾಹ್ನ ವನಸಾದ್ ಒಂಜಿ ನಿದ್ರೆ ಆಂಡ್ ಅಡಿಗೆ ಜೆತ್ತಿನಿ. ಓ ಮೆಡಿಸಿನ್ ಉಂಡದೈತೆ ಆಂಟಿಬಯೋಟಿಕ್ಸ್ ಒಂಥರ ಅಮಾಲ ನಿದ್ರೆ. ಸರ್ ಮಾಡಿ ಬರೆನಗನೆ ಕೇನಿರು ಮೆಡಿಸಿನ್ ನಿದ್ರೆ ಬರ್ಪುಂಡು ಪ್ರಾಬ್ಲಮ್ ಇಜ್ಜಾತಿ ಇಲ್ಲಡಿಪ್ಪುನತೆ ಜಾಬುಗ್ ಪೋಂದಿಜ್ಜಾರತೆ ಎಂದ್ ಲೈಟ್ ನಿದ್ರೆ ಅರ್ಪುಂಡು ಇಜ್ಜಿ ಜಾಬುಗ್ ಪೋಂದಿಜ್ಜಿ ಇಲ್ಲಡಿಪ್ಪುನು ಪಂಡ ಒಂಥರ ನಿದ್ರೆ ಅರ್ಪುಂಡು. ಒಂಜಿ ಅರ್ಧ ಗಂಟೆ ಜಿತ್ಲಾಕಂಡ ಸರಿ ಆಪುಂಡು. ಒಂಜಿ ಲಾಯ್ಕದ ನಿದ್ರೆ ಆಂಡ್ ಮುರಣ ಪೂರ ನಿದ್ರೆಲ ಬರೊಂದು ಇಜ್ಜಾಂಡ್ ಎಂಕ್ ಸರಿ ಕರೆಕ್ಟ್. ಈ ಮೆಡಿಸಿನ್ ಒಂಜಿ ನಿದ್ರೆ ಆಂಡ ನಮಕ್ ರಿಲ್ಯಾಕ್ಸ್ ಆಪುಂಡು ಮೆಡಿಸಿನ್ ಪರಿಬೊಕ್ಕ ಅಂಚ ಒಂಜಿ ನಿದ್ರೆ ಆಂಡ್. ವರ್ಷು ಸ್ಕೂಲ್ ಬನ್ನಗ ಸೋಜಿ ಮಂತುದಿಲ್ಲೆ ಬಂತೆ ಅಂಚ ಅವೇನೊಂಜಿ ಮನ್ಪುಗ ಅಂದ್ರೆ ಅಪ್ಪ ಅರ್ಧ ಗಂಟೆ ಉಂಡು, ಅರ್ಧ ಗಂಟೆ ಅಪ್ಪ ಸೋಜಿ ಮಂತ್ ದೀಪೆಂತೆ. ಸುಮಾರು ಸಮಯ ಉಂಡು ಸೋಜಿ ಮನ್ಪಂದೆ ತೂಕ ರಪಕ್ಕ ಒಂಜಿ ಸೋಜಿ ಮನ್ಪುಗ. ಮಧ್ಯಾಹ್ನ ಮರ್ವಾಯಿ ಪಾಡಿ ಬೊಕ ಕಜಿಪು ತೂಪವರೆ ನೆನಪೇ ಇಜ್ಜಿ. ಇತ್ತೆ ಸೋಜಿ ಮನ್ಪರೆ ಬನ್ನ ನೆನ್ಪುಂಡು ಮಧ್ಯಾಹ್ನ ನೆತ್ತ ಕ್ಲಿಪ್ಪಿಂಗ್ಸ್ ದೇದಿನ ಇಜ್ಜಿ ಪಂದ್. ಅರ್ಧ ವಾಸಿ ಕಜಿಪು ಮುಗಿಂಡು ಪುಲ್ಪನೆ ಆತನ್ ಬಂದು ನಾನು ಒಂದು ರಾತ್ರಿಗೆ ತಕ್ಕ ಉಂಡು ಇನ್ನಿಕ್ಕೆ ಯಾವು. ಸೋಜಿ ಮನ್ಪರೆ ಬಾಂಬೆ ರವೆ ದೆತ್ತೊಂದೆ ಸಪೂರ ಸಣ್ಣ ರವೆ ಪನ್ಪತೆ ಅವು ಅವೆನ್ ಚೂರು ಬನಲೆಡ್ ಡ್ರೈ ಆದೆ ಪೊತ್ತೊಂದುಲ್ಲೆ. ಗೀ ಪಾಡ್ದ್ಲ ಪೊತ್ಪೊಲಿ ಡ್ರೈ ಆದ್ಲ ಪೊತ್ಪೊಲಿ ಅಂಚ ಡ್ರೈ ಆದೆ ಪೊತ್ತೊಂದುಲ್ಲೆ. ರವನ್ ಒಂತೆ ಲಾಯ್ಕ್ಡ್ ಫ್ರೈ ಮನ್ಪೊಡು ಕಲರ್ ಚೇಂಜ್ ಆಯಿನೆಟ ಐತ ಒಂಜಿ ಪರಿಮಳ ಬರ್ಪುಂಡು ರವೆ ಫ್ರೈ ಆನಗ ಆತ್ನೆಟ ಚೂರು ಫ್ರೈ ಮಂತುಂಡ ಯಾವುಂಡು. ತೋಪುಡು ಒಂಜಿ 4 ಗ್ಲಾಸ್ ದಾತ್ ನೀರು ದೆತ್ತೊಂದೆ ನೀರು ಚೂರು ಕೊದ್ಯಾಡ್ ಬೆಚ್ಚ ಆವಡ್. ತಾರಾಯಿದ ಪೇರ್ ಒಂತೆ ಜಾಸ್ತಿ ಕ್ವಾಂಟಿಟಿ ಬೋಡು ಟೇಸ್ಟ್ ಕೊರ್ಪಿನ ತಾರಾಯಿದ ಪೇರ್. ಯಾನ್ ಅರ್ಧ ಗಡಿಲ ಬೊಕ ಒಂಜಿ ಪುಂಡಿದ ತಾರಾಯಿ ಪಾಡ್ದೆ ಆತ್ ತಾರಾಯಿದ ಪೇರ್ ದೆತ್ತೆ. ನೀರು ಬೆಚ್ಚ ಆನಗ ನಮ್ಮ ಫ್ರೈ ಮಂತುದಿನಂಚಿನ ರವನ ನೆಕ್ಕ್ ಪಾಡ್ದ್ ಲಾಯ್ಕ್ಡ್ ಮಿಕ್ಸ್ ಮನ್ಪೊಡು ಗಂಟ ಆವಂದಿಲಕ. ಗಂಟ ಆಪುಜಿ ಒಂಚೂರು ಒಂಚೂರು ಆಂಡ ದಾಲ ಆಪುಜಿ ಬೊಕ ಸಪ್ರೇಟ್ ಆಪುಂಡು ದಾಯೆ ನಮ್ಮ ಪೊತ್ತುದಿಪ್ಪು ರವನ ಪೊತ್ತುದಿನ ರವ ಐಪಲ ಗಂಟ ಆಪುಜಿ ಬೊಕ ಸರಿ ಆಪುಂಡು ಮಿಕ್ಸ್ ಮಂತೊಂದಿತ್ತಿಲಕನೆ ಮಿಕ್ಸ್ ಆವೊಡು ಪಿರ ನೀರು ಕೊತ್ತಿನಗ ಅವು ಸರಿ ಆಪುಂಡು. ಒಂಜಿ 2-3 ನಿಮಿಷ ಮಿಕ್ಸ್ ಮಂತುಂಡ ಸಜ್ಜಿಗೆ ನೆಟ್ಟು ಬೇಯ್ತನಿತ್ತೆ. ನನ ನಮ್ಮ ತಾರಾಯಿದ ಪೇರ್ ಕೂಟುಂಡ ತಾರಾಯಿದ ಪೇರ್ ಕೂಟುದು ಒಂಜಿ ಸರ್ತಿ ಲಾಯ್ಕ್ಡ್ ಕೊದ್ದಿಂಡ ಆಂಡ್. ಬೊಕ್ಕ ಬೆಲ್ಲ ಪಾಡೊಲಿ ಚೀಪೆಗ್ ತಕ್ಕ ಬೆಲ್ಲ ಬೊಕ್ಕ ನೆಕ್ಕ್ ಸೋಜಿಗೆ ಪಲ ಉಪ್ಪುಲ ಪಾಡೊಡು. ಉಪ್ಪು ಪಾಡಿದಿಂಡ ರುಚಿ ಕೊರ್ಪುಜಿ. ಉಪ್ಪು ಬೆಲ್ಲ ಬೊಕ್ಕ ಏಲಕ್ಕಿ ಉಂದು ಮೂಜಿ ಐಟಮ್ ನೆಕ್ಕ್ ಬೋಡೆ ಒಂಜಂಡನೆ ಸೋಜಿ ಟೇಸ್ಟ್ ಆಪಿನ ಮಿಕ್ಸ್ ಆನಗ ಅವು ಗಂಟು ಗಂಟು ಇತ್ತಿನ ಪೂರ ಕಂಪ್ಲೀಟ್ ಸರಿ ಆಂಡ್. ರಡ್ಡೆ ಏಲಕ್ಕಿನ ಗುದ್ದುದು ಪಾಡೊಂದುಲ್ಲೆ. ಉಂದು ಒಂಚೂರು ಕೊದ್ದಿಲಕ ಆನಗ ನಮ್ಮ ಬೆಲ್ಲ ಪಾಡುಗ ಬೆಲ್ಲ ಪಾಡ್ದು ಮಿಕ್ಸ್ ಮಂತುದು ಕುಡೋರ ಕೊದ್ದಿಂಡ ನಮ್ಮ ಸೋಜಿಲ ರೆಡಿ ಆಪುಂಡು. ಬೆಲ್ಲ ಯಾನ್ ಮುಲ್ಪ ಡಿ ಮಾರ್ಟ್ ಕಂದತೆ ಪೀಸ್ ಪೀಸ್ ಬೆಲ್ಲ ಅವೆನೆ ಪಾಡೊಂದುಲ್ಲೆ. ಇಂಚ ಕಂತುಂಡ ನಮಕ್ ಎಡ್ಡೆ ಅವು ನಮ್ಮ ತುಂಡು ಬೆಲ್ಲ ಕಂತುಂಡ ಐನ್ ಪೂರ ಪೊಡಿ ಮನ್ಪೊಡು ಇಜ್ಜಿಂಡ ಖಾರ ಆವೊಡು ಅಂಚ ಉಂದು ಕ್ಲೀನ್ ಉಂಡು ಬೆಲ್ಲ ಪೀಸ್ ಪೀಸ್ ಬೆಲ್ಲ ದಾಲ ಕಜವು ಮಾತ ದಾಲ ಇಜ್ಜಿ ಮುರನೆ ಯಾನ್ ತೂಯೆ ತೂನಗ ದಾಲ ಇಜ್ಜಿ ಕ್ಲಿಯರ್ ಉಂಡು ಬೆಲ್ಲ. ತೂಲೆ ಕೊದ್ದಿನ ಆಮೇಟ್ ಬಯ್ಯದ ಚಾಲ ಕೊದ್ದಿಯರ ದೀತೆ ಎಂಕ್ಲೆಗ್. ಫಸ್ಟ್ ಒಂಜಿ ಚಾ ಬರ್ಪಿನಿ ಉಂದು ಎಂಕ್ ಚೌಲಿ ಆಯಿ ಸೋಜಿ ಪೂರ ಟೇಸ್ಟ್ ಕೊರ್ಪಿನಿ ಬೆಚ್ಚ ಬೆಚ್ಚ ಎಡ್ಡೆ ಆಪುಜಿ. ಲಾಯ್ಕ್ಡ್ ಚೌಲಿ ಆಂಡ ಸೋಕ್ ಆಪುಂಡು ಐಕ್ ತೆಲ್ಪು ದೀವೊಡು ಆಯಿನಂತ ತೆಲ್ಪು ದೀವೊಡು ದಾಯೆ ಪಂಡ ಬೊಕ್ಕ ಗಟ್ಟಿ ಆವೊಂದು ಬರ್ಪುಂಡು. ತೂಲೆ ಚೌಲಿ ಆನಗ ಕಲರ್ಲ ಚೇಂಜ್ ಆಪುಂಡು ಕೊದ್ದಿನಗ ವೈಟ್ ತೋಜೊಂತುಂಡು ತೂಲೆ ಬೆಲ್ಲದ ಕಲರ್ ಬತ್ತುಂಡು. ನಮ್ಮ ಲಿಶು ಬಾಬಾಗ್ ಚೂರು ಪಾಡ್ದಿಯೆ ಯಾನ್ ನೆತ್ತ ಮಿತ್ತ್ ಚೂರು ನೆಯ್ಯಿ ಪಾಡುವೆ. ನಮ್ಮ ಹೋಮ್ ಮೇಡ್ ನೆಯ್ಯಿ ಉಂಡತೆ ಒಂಚೂರು ಪಾಡುವೆ. ನೆಯ್ಯಿ ಪಾಡೊಡುಂದು ದಾಲ ಇಜ್ಜಿ ಆಂಡ ನಮ್ಮಡ ಪ್ಯೂರ್ ನೆಯ್ಯಿ ಉಂಡತ ಹೆಲ್ತ್ ಎಡ್ಡೆ ಪಂದ್ ಯಾನ್ ನೆತ್ತ ಮಿತ್ತ್ 2 ಸ್ಪೂನ್ ದಾತ್ ನೆಯ್ಯಿ ಪಾಡಿಯೆ. ಜೋಕುಲೆಗ್ ಸ್ಕೂಲ್ ಬುಡ್ಪಿನ ಟೈಮ್ ಇತ್ತೆ ವ್ಯಾನ್ ಬರ್ಪೆರ್ ಕತ್ತಲೆ ಪಾಡ್ದ್ ಗಾಳಿ ಬರ್ಸ ಸ್ಟಾರ್ಟ್ ಆಂಡ್. ಜೋಕುಲು ಒಂಜಿ ವ್ಯಾನ್ ಜಪ್ಪುನಗ ಚಂಡಿ ಆಪೆರ್ ಏತ್ ಕೊಡೆ ಪತ್ತುಂಡಲ ಚಂಡಿ ಆಪೆರ್. ಈ ಬರ್ಸ ದುಂಬುಡು ಇಂಚಲ ಅಂಚನೆ ನಮ್ಮ ಶಾಲೆಗ್ ಪೋನಗಲ ಅಂಚನೆ ಶಾಲೆಗ್ ಪೋಪಿನ ಟೈಮ್ ಶಾಲೆ ಬುಡ್ಪಿನ ಟೈಮ್ ಬರ್ಸ ಬರ್ಪಿನಿ. ಓಕೆ ಫ್ರೆಂಡ್ಸ್, ಇನ್ನಿತಿ ಈ ಬ್ಲಾಗ್ ಇಡೆಗೆ ಎಂಡ್ ಮಂತೊಂದುಲ್ಲೆ. ನನ ಎಲ್ಲೆದ ಬ್ಲಾಗ್ ತಿಕ್ಕುಗ.